Hi friends, welcome back to my channel. ರಡ್ಡ್ ಮೂಜಿ ದಿನ ವ್ಲಾಗ್ ಪಾಡೊಂದಿಜ್ಜಿ, ಚೂರು ಬ್ಯುಸಿ ಇತ್ತೆ. ಇತ್ತೆ ಮುರಣಿ ಐತನ ಎಂಕ್ಲೆಲ್ಲಡ್ ಬೂತಗಾಣ ಅಂಚನೆ ಶನಿವಾರ ಎನ್ನ ಅಜ್ಜಿಲಡ್ ಬೂತಗಿತ್ತಂಡು. ಅಡೆಲ ಹುಷಾರಿಜ್ಜಾಂಡ್ ಆಂಡಲ ಕತ್ತಲನ ಮಾತ ಪೋದಿತ್ತೆ. ಆನಿ ವ್ಲಾಗ್ ಮನ್ಪರೆ ಆಯಜಿ. ಒಂದು ಎಂಕ್ಲೆಲ್ಲದ ಬೂತಾಗ್ ಇನ್ನು ಅಕ್ಕನಕುಲು ಪೂರ ಇಡೆ ಬರ್ಪೆರ್, ಎನ್ನ ಫ್ಯಾಮಿಲಿ ಫುಲ್ ಇಡೆ ಬರ್ಪೆರ್. ಕಾಣೆನೆ ಸೈಕಲ ಲೀಚು ಬತ್ತೆ ಬೂತೋಗ್ ಎಂಕ್ಲೆಗ್ ಹೆಲ್ಪ್ ಮಲ್ಪರೆ. ಲೀಚು ಬತ್ತೆ. ಓಯ್ ಓಯ್ ಲೀಚು, ಚಾ ಬರಿಯ ನಂಬೆ ಅಲ್ಲ. ಅಕ್ಕ ಬ್ರೆಡ್ ಕೊರ್ಪಲ್, ತಿನ್ಪೋ. ಅಕ್ಕ ಬ್ರೆಡ್ ಕೊರ್ಪಲ್, ಪೋ ಚಿನ್ನು, ಪೋ ತಿನ್. ನಿಂಗೆ ದಾಲ್ ಇಜ್ಜಿ, ಕರೆಂಟ್ ಇಜ್ಜ ಅಂದೆ. ಹಾಂ, ಕ್ಯಾಬೇಜ್ ಯಾವತ್ತೆ ಆಂಟಿ? ಪೊಕ್ಕಡೆ ಬೊಕ್ಕ ಒರಿಯುಜ. ತೌತೆ ಒಂಜಿ ಬೋರ್ಡು ಅಂಗಡಿಡ್ದು ಕನಪವೆ. ಕರೆಂಟ್ ಇಜ್ಜೆ ಎಂಕ್ಲೆಗ್, ಅವೇ ಟೆನ್ಷನ್. ಬೂತಗ್ ಪುರಾಣಗ ಬೇಲೆ ಜಾಸ್ತಿ ಇಪ್ಪುನು. ಕರೆಂಟ್ ಬೋಡು, ಮೊಬೈಲ್ ಚಾರ್ಜ್ ಇಲ್ಲಜಿ. ಕೋಡೆ ಬತ್ತ ಜೆಪ್ಪುನ 2 ಗಂಟೆ. ಅಜ್ಜಿಲಡೆ ಬೂತ ಬೋದಿತ್ತು, ಅಲ್ತ ಬತ್ತ ಜೆಪ್ಪುನ 2 ಗಂಟೆ. ಮೇರ್ ಬಿಸಿ ಪೂಜಾರಿ ನಿತ್ತ. ಅಲ್ಲಿ ಎಲ್ಲೇ ಪೂಜಾರಿ ಅವಳು. ಇನಿ ಎನ್ನ ಫ್ಯಾಮಿಲಿ ನಕುಲು ಅಕ್ಕನಕುಲು ಪೂರ ಇಡೆ ಬರ್ಪೇರು. ಕೋಡೆ 2 ಗಂಟೆ, 2 ಗಂಟೆ ಮುಟ್ಟ, ಕೋಡೆ 2 ಗಂಟೆ ರಾತ್ರಿ ಮುಟ್ಟಲ್ಲ ಜಾಲಿ ಮಂತದ. ಡ್ಯಾನ್ಸ್ ಸರಿಂದು ಬೊಕ್ಕ ಚಿನ್ನ ಡ್ಯಾನ್ಸ್ ಮಂತದ, ಅಂತ್ಯಕ್ಷರಿ ಮತ್ತು ಗೊಬ್ಬುದು. 1 ಗಂಟೆಗೆ ಅಲ್ಲಿ ಪಿದಾಡ್ನಿ. ಇಡೆ ಬನ್ನಾಗ ಒಂಜಿ ಕಾಲದ ಅನ್ನ ಆತಂಡು. ಐದಕ್ಕ ಫ್ರೆಶ್ ಆದ ಜೆಪ್ಪುನ 2 ಗಂಟೆ. ನಿದ್ರೆ ಬೈದಿಜಿ ಪಕ್ಕ. ರಡ್ಡರ ಆನಾಗ, ಒಂಜಿ ರಡ್ಡರ ಆನ ನಿದ್ರೆ ಬೈದು ನಾನು. ಐದಕ್ಕ ಕರೆಂಟ್ ಎಂಗ್ಲೆ ಕುಡ್ದದನ್ನ ಕರೆಂಟ್ ಹಾಳಾತೀನಿ. ಕಾಂಡೆ ಕಾಂಡನ ಕರೆಂಟ್ ಪೋಂಡು. ಅಂಚ ನಿದ್ರೆಲ್ಲ ಆತಿಜಿ ಸರಿ ಕಟ್ಟು. ಇರೆಗ್ ಒಂಜಿ ವರ್ಷಗು ಚಕ್ಕುಲಿ ಬೊಡ್ಚಿ, ಮಸಾಲದ ಬೊಡ್ಚಿ, ಕಲಶ ನೀರು ಮೀತಾಂಡದು. ನೆನಪಾಪುಂಡು. Hi guys. ಏರೆ ಕೊರೊಚ್ಚಿ. ಅಕ್ಕನಕ್ಲು ಮತ್ತೆ ಬತ್ತೆರ್, ಎಂಕ ಹೆಲ್ಪ್ ಮಲ್ಪರೆ ಬೇಗನೆ ಬತ್ತೆರ್. ಎಂಕ್ಲ ಹೊರವರತ್ತ ಬೇಲೆ ಆಂಡ್. ಅಂಚನೆ ಮಸ್ತ್ ಮುಗಲಾತನ ಬಟ್ಸಲ ಬತ್ತಂಡು. ಎಂಕ್ಲ ಅಡಿಗೆ ಮಾತ ಬೇಗ ಬೇಗನೆ ಆಂಡ್. ಎನ್ನ ಫ್ರೆಂಡ್ ಬತ್ತಿತ್ತೆರ್ ದಿವ್ಯಾ ಹೆಲ್ಪ್ಗ್. ಬೊಕ ತಿರ್ತದ ಆಂಟಿ, ಮಾಮಿ, ಯಾನ್ ಮಾತ ಸೇರ್ದ್ ಸಾಂಬಾರ್ ಪಲ್ಯ ಪೂರ ಮಂತ. ಇತ್ತೆ ಚಿಕನ್ ಸುಕ್ಕದ ಅಕ್ಕನಕುಲು ಬತ್ತಕ ಚಿಕನ್ ಕ್ಲೀನ್ ಮಂತ್ ಚಿಕನ್ ಸುಕ್ಕ ದೀಯ. ಉಂದು ಎನ್ನ ಎನ್ನ ಮೆಗ್ದಿ, ಬೊಕ ಒಂಜಿ ಎನ್ನ ಆಂಟಿನ ಮಗಲ್ ಅಲ್ಲ ಮೆಗ್ದಿ ಎಂಕ್. ಎಂಗ್ಲೆನ್ ಕಾಡ ಬಿಡೋಲಿಯಾ? ರಾತ್ರಿ ಚೇಂಜ್ ಅನ್ನಲ್ಲ. ಎಂಗ್ಲೆನ್ ಕುಂದ ಕಾಡ ಬಿಡೋಲಿಯಾ? ಕೈಕಂಬಿಟ್ಟ. ಸೆಕೆ ಪೋಣ ಅಂದು ಬೊಕದಾತಿ. ಫುಲ್ ಕೊದ್ಯಾಡು. ನೆಕ್ಕ ದೋಸೆ ಅನ್ಪೊಡಿಗೆ ಅಲ್ಲ ಮೀದಾಂಡತೆ. ಇಕ್ ಮೀನ್ ನಕ್ಕಲು ಮನ್ಪೊಡಿಗೆ ದೋಸೆ. ಎಂಕಲ್ ಒಂದುವೆ ದಿವ್ಯಾಂಟಿ ಕೊಂಜು ಕೋರು, ದಿವ್ಯಾಂಟಿ ಕೊಂಜು ಕೋರು. ಕೊರು ಕೊರು ದೆತ್ತೊಲ್ಲೆ. ದಾಯ ಬರ್ಪಿನಿ, ದಾಯ ಬರ್ಪಿನಿ. ಈ ಭೂತಗಾಡ ಎಲ್ಲ ಎಲ್ಲ ಯಾವೆ ಇನಿ ಮಣಿ ಬತ್ತಿ ಏತ್ ಜನ ಚೇಂಜ್ ಆಯ್ತು ದೋಸೆ ಮನ್ಪಾರೆ ಇದು ಸೌಮ್ಯ ದೋಸೆ ಅಂತ. ಅವು ಬಿಡುವೆ ರಜೆಗೇನಲ್ಲ ಆರ್ ಬಿಡ್ಪೆ. ಬುಡಡ ಬುಡಡ ಬುಡಡ. ಆಯ್ ಬಿಡ್ಪುಜೆ. ಬಾಯಿ ಏನು ಮಾಡ್ಕೊಂಡು. ಮುಂಡೆ ಸಾರಿ ಬಾಂಧ್ಲೆಗೆ ಪಪ್ಪ. ಎಂತಲೇ ನಿತ್ತ ಒತ್ತೋಟ. ಬುಜಾರ್ಲು ಬುಜಾರ್ಲು ಫ್ರೀಜಿ. ಮಹೇಶಕ್ ಬಾ ನಿಕುಲ್ದಾದ ಬರ್ಪುನು ಬೆಚ್ಚ ನೀರು ದಾದೆ ಅಂದ ಅಕ್ಕರ ದೀಕ ಅವು ಕಾರು ಕಟ್ಟುನತ್ತೆ. ಅಕ್ಕರ ಕೊಡಿ ಅಮ್ಮ. ಲಕ್ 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 ವರ್ಷ ಅಮ್ಮ ಬೆಚ್ಚ ನೀರು. ಉಂದೆನ್ನ ಮಾಮಿನಕುಲು ಎನ್ನ ಆಂಟಿ ಮಾಮಿ ಮಾತ ಮೊಕುಲು ಏಪಲ ಕುಲ್ದುಜೆರ್ ಫಸ್ಟ್ ಟೈಮ್ ಕುಲ್ಲುನಿ. ಎನ್ನ ಫ್ಯಾಮಿಲಿ ಭೂತದ ಫಂಕ್ಷನ್ ಬರ್ಪುನೆ ಫಸ್ಟ್ ಟೈಮ್. ಜಾತ್ರೆಗೆ ಏಪಲ ಬತ್ತು ಪೋಪೆರ್. ಈ ಸತಿ ಜಾತ್ರೆ ಬರ್ರೆ ಆತುಜಿ, ಅಂಚ ಭೂತಗ್ ಬತ್ತೀನಿ. Hi guys. Hi Mahesh ma'am. ಚಿಕ್ಕ ಹಾಯ್, ಚಿಕ್ಕ ಹಾಯ್ ಬಲ್ಲಿ. ಚಿನ್ನಡ್ಲಕ್ ಮೆಲ್ಲ ಮೆಲ್ಲ. ಅಲ್ಲತ್ತೆ ಗಮ್ಮು ಕೈಗೆ ಕೀಚುಕಲ್ಲೆ ಕೀಚುಕಲ್ಲೆ ಅವ್ವಾ ಕೀಚು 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 ವಾ. ಆ ಕೀಚು ಕೀಚು ಲಿಶು ಕೊಂಚ ಕೀಚು. ಹಾ ಹಾ ಕೆಬಿತ್ತು ಪಿನ್ ಕೆಬಿ ಕೆಬಿತ್ತ ಕೆಬಿತ್ತ. ಬಾಬು ದಾನೆ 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 ದಾನೆ. ಹಾಯ್. ಇತ್ತೆಪ್ಪ ಬಿನ್ನೆರ್ ಮತ್ತು ಓನಸ್ ಮಂತ್ ಪೋಯೆರ್ ಲಾಸ್ಟ್ಗೆ ಎಂಕುಲು ಫ್ಯಾಮಿಲಿ ದಕ್ಲು ಓನಸ್ ಮಂತೊಂದುಲ್ಲ. ಮಸ್ತ್ ಖುಷಿ ಆಂಡ್, ಮಸ್ತ್ ಜಾಲಿ ಆಂಡ್. ಇನ್ನಿಲ್ಲ ಯಾನ್ ಇಜ್ಜಿ ಎಲ್ಲದ ವ್ಲಾಗ್ ಗೊತ್ತಾಪ್ ನಿಕ್ಲೆಗೆ. ಯಾನ್ ದೂರ ಪೋವೊಂದುಲ್ಲೆ ಅಂದ್. ಯಾನ್ ಇಲ್ಲಡ್ ವಾಯ್ಸ್ ಕೊರೊಂದಿಜ್ಜಿ, ಬೇತೆ ಕಡೆಟ್ ಯಾನ್ ಪೋಪಿನಲ್ಪ ವಾಯ್ಸ್ ಕೊರೊಂದುಲ್ಲೆ. ವ್ಲಾಗ್ ಇನಿ ಪಾಡೊಡೆ ಪಂದ್ ಯಾನ್ ಇನಿ ವಾಯ್ಸ್ ಕೊರ್ದು ವ್ಲಾಗ್ ಎಡಿಟ್ ಮಂತೊಂದುಲ್ಲೆ. ಲೋಟೆ ಉಂಡು, ಲೋಟೆ ಪೂರ ಮೂಲ ಉಂಡಾ? ಜಪ್ಪು ಜಪ್ಪು ಐಸುಲ ಪೋದೆ ಸೌಮ್ಯ ಪೋ. ಕಿತ್ತಂಟಿ ಉಲ್ಲೇರೆ ಆರ ವಾಶ್ರೂಮ್ ಪೋತೇರ ಜಪ್ಪುದೆ. ಆ ವಾವ್ ಟಂಟರಾಯ್ ಟಂಟಾಯ್. ಇದ್ಯಾರು?